ಬೊಕ್ಕ ಮಾತಾಡ್ಲ ಎಂಚೊಲ್ಲೆರು ಯಾನೊಂಜಿ ವೀಡಿಯೋ ಮಲ್ಪುಗಂದು ಬತ್ತೆ ಪೃಥ್ವಿ ಇನಿ ದಾದ ವೀಡಿಯೋ ಮಲ್ಪು ಮಾರಾಯ ನುಗ್ಗೆ ಸೊಪ್ಪುದ ಪಲಾವ್ ಇದನ್ನ ಮಲ್ತಿರ್ತಾರೆ ಅವ್ರು ಲಾಯ್ಕ್ ಅದಿತ್ತು ಡಬ್ಬೆ ಅವ ಅಂಚ ಡಬ್ಬೆ ಮಲ್ಪುಗತೆ ತೂಕ ಇನಿ ಒಂಜಿ ನುಗ್ಗೆ ಸೊಪ್ಪುದ ಪಲಾವ್ ಮಲ್ಪುಗ ಎಂಚ ಹಾಕೊಂಡು ತೂಕ ಆಯನ್ನಿ ಪಣ್ಣೆಕ್ ಮುಲ್ಪನೆ ಕೈತಾಲೊಂದು ಇತ್ತು ನುಗ್ಗೆ ಸೊಪ್ಪುದ ಗಿಡ ಅಂಚ ರಪ್ಪ ಪತಂಬರದ ಒಂಜಿ ಅಜಪ್ಪುಗ ಪಣದು ಕೊಲ್ಲೆ ಇನ್ನು ನಮ್ಮ ದಾದ ಅಂತಾರನೆಲ್ಲ ಕೊಲ್ಲಿ ನಮ್ಮ ಇನಿ ಒಂಜಿ ಪಲಾವ್ ಮಲ್ಪುಗನೆ ಒಂದು ನುಗ್ಗೆ ಸೊಪ್ಪು ಒಂದು ನಂಗೆ ಬಾರಿ ಎಡ್ಡೆ ಉಂಡು ಆರೋಗ್ಯ ನೆಟ್ಟು ಮಸ್ತ್ ಗುಣ ಉಂಡು ಆರೋಗ್ಯಕ್ಕೆ ಮಾತ್ರ ಮಸ್ತ್ ಎಡ್ಡೆ ಅದಕ್ಕೋಸ್ಕರ ನೆತ್ತನೆ ನೀನು ಪಲಾವ್ ಮಲ್ಪುಗಂದು ಒಂದೇನು ನಮ್ಮ ಲಾಯ್ಕ್ ಮಾಡ್ತು ತೂದು ಅಜಪ್ಪೋಡು ಅಣ್ಣಗ ಇಟ್ಟು ಪುರಿ ಪಟ್ಟದಾಲ ಉಪ್ಪನ್ನೆ ನಾಲ್ಕು ತೂದು ಅಜಪ್ಪೋಡು ಅದಕ್ಕೋಸ್ಕರ ಕನ್ನಡಕದ ಇದೇ ತೂಂದಿಲ್ಲ ಇಂಚ ಪೊರ್ಲು ಮಂತ ಎಲೆಲ್ಲಿ ಇಂಚ ದೆಪ್ಪೋಡು ನಮ್ಮ ದೆಪ್ಪುಗ ಈತ ತುಲೆ ಯಾನು ಈತು ಸೊಪ್ಪುನು ಅಜತೆ ತುಯ್ಯೆ ಕನ್ನಗ ನಂಗೆ ಯಾವ ಇತ್ತು ಈತು ಪೂರ ಬೊಡ್ಚಿ ನನ್ನೆಲ್ಲ ಉಂಡು ಅಂಡ ಬೊಡ್ಚಿ ಬಣ್ಣದು ಹಿಡಿಯೆ ಬೊಕ್ಕ ತೂಕವೇನು ಇತ್ತ ಒಂದು ಮಾತ್ರ ಮಲ್ಪುಗ ಒಂದು ತುಲೆ ಇಂಚ ಇತ್ತಂಡ ಇಡ್ಡೇನೆ ಅಂಡ ಒಂದು ದಾಯನ್ ಬನ್ನಾಗ ವಿಟಮಿನ್ ಪೂರ ಉಂಡು ಪಂಡದು ಇಂಚ ದಿವೋಡು ಅಂಡ ನಂಗೆ ತೂವರೆಗೆ ಹಾಕಿ ಶೋಕ ಆಪುಜಿ ಅದಕ್ಕೋಸ್ಕರ ಬುಡ್ಪ ಅದು ಪಾಡಿಯ ಪೂರ ಇಂಚ ಪೂರ ಇದೆ ಒಂಚೂರು ಚೂರು ಉಂಡಾತೆ ಒಂದು ಇಪ್ಪಾಡು ಮಲ್ಲೆಜಿ ನಮ್ಮ ಇತ್ತ ಒಂದೇನು ಮಲ್ಪುಗ ಒಂಜಿ 2 ಸ್ಪೂನ್ ದಾತ ಎಣ್ಣೆ ಪಾಡಿಯೆ ಒಂಜಿ 1/4 ಟೀ ಸ್ಪೂನ್ ದಾತ ದಾಸಿಮಿ ಬೊಕ್ಕ ಕಟ್ ಮಲ್ದಿನ ನೀರುಳ್ಳಿನ ಪಾಡುವ ಬೊಕ್ಕ ಕಾಯಿ ಮೆಣಸಿ 4 ಕಾಯಿ ಮೆಣಸಿ ಪಂಡ ಹಾಕ್ಲಕ್ಲ ಟೇಸ್ಟ್ ತಕ್ಕ ಏತು ಗೋಡ ಆತು ಅವು ಸರಿ ದಾಸಿನ ಪಟ ಪಟ ಆವಡು ಮತ್ತು ನೀರುಳ್ಳಿಲ್ಲ ಒಂಚ ಕೆಂಪಾವಡು ಇತ್ತ ತೋಲೆ ಕಾಯಿಂಡು ದಾಸಿ ಮೇಲೆ ಪಟ ಪಟ ಪನ್ನೊಂದುಂಡು ಅಂಡ ಯಾನ್ ಪಲಾವ್ ಮಲ್ಪನಾಗೆ ಪಲ ದಾಸಿಮೆ ಪಾಡುಜಿ ಒಂದು ಮೊಕಲು ಎನ್ನ ಅಕ್ಕನ ಮಗಲ್ ಗಟ್ಟದಾರತೆ ಪಾಡುವರಿಗೆ ಮಲ್ಪನಾಗ ಅಂಚ ಅದು ದಾಸಿಮೆ ಪಾಡ್ದೆ ಇತ್ತೆ ನಮ್ಮ ಬೇತಾಯ್ಕೆ ಓಡ್ತಿನ ಪಾಡ್ಗ ಇತ್ತ ತುಲೆ ಒಂದು ನೆಟ್ಟು ಒಂಜಿ ಬದನೆ ಉಂಡು ಅಣ್ಣ ಮಲ್ಲ ಅಂಡ ಒಂಜಿ ಪಾಂಡ ಉಂಡು ಎಲ್ಲಿ ಅಣ್ಣ ನಮ್ಮ ಒಂತ ಜಾಸ್ತಿ ಪಾಡೋಲಿ ಅಣ್ಣ ಒಂದೊಂದು ಮಲ್ಲ ಬದನೆಯನ್ನು ಪಾಡ್ದೆ ಒಂದೇನು ಸೇರಿಸೋ ಅವನ್ಗ ಇತ್ತೆ ಟೊಮೆಟೊ ಪಾಡೋನ್ಗ ಟೊಮೆಟೊ ನೆಟ್ಟು 4 ಟೊಮೆಟೊ ಉಂಡು ಬೊಕ್ಕ ಒಂತೆ ಪಾಡ್ನ ಒಂಜಿಲ ಉಂಡು ನಾನು 4 ಟೊಮೆಟೊ ಪಾಡ್ದೆ ಇನ್ನೇನು ಸೇರ್ಸಾಗ ಇತ್ತೆ ನಮ್ಮ ನುಗ್ಗೆ ಸೊಪ್ಪು ಉನೇನು ಕ್ಲೀನ್ ಮಲ್ತದು ದೆಕ್ಕದು ಪೂರ ಆದಿತ್ತ ನಮ್ಮ ದಿವಂದ ಉನೇನು ಸೇರ್ಸಾಗ
ಒಂದು ನಂಗೆ ಆರೋಗ್ಯಗೂ ಮಸ್ತ್ ಎಡ್ಡನ್ನು ನಾನು ಮಲ್ತೊಂದಿಲ್ಲ ಅನ್ನಗ ಬದನೆಡೆ ಕರ್ಬಸ ತೊಂಡು ಅಂಜನೆ ನಂಜಿತ್ತಿನ ಕ್ಲೇ ಮಾತ್ರ ಹಾಪುಜಿ ಇತ್ತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ಗ ಒಂಜಿ ಅರ್ಧ ಸ್ಪೂನ್ ದಾತುತ್ತುಂಡು ಇತ್ತೆ ಒಂದು ತುಲೆ ಒಂದು ಮುಂಚಿದ ಪುಡಿ ಒಂದು ಅರ್ಧ ಸ್ಪೂನ್ ದಾತುಂಡು ಒಂದೊಂದು ಅರ್ಧ ಸ್ಪೂನ್ ದಾತು ಸಾಂಬಾರು ಪುಡಿ ಒಂದೊಂಜಿ 1/4 ಟೀ ಸ್ಪೂನ್ ಅರಶಿನ 1/4 ಟೀ ಸ್ಪೂನ್ ಗರಂ ಮಸಾಲ ಪಾಡ್ಗ ಒಟ್ಟು ಮಿಕ್ಸ್ ಮಾಡಿಕೊಡಿತ್ತೆ ತುಲೆ ಎಕಾಡೊಂಚೆ ಕೊದ್ದಿ ಒಂದೇ ಉಂಡು ಅಂಚಾದ ನತ್ತ ಪಜ್ಜಿ ಸ್ಮೆಲ್ ಪೂರ ಪೋತುಂಡು ನಾನೈತೆ ದೆಕ್ಕದೀತಿನ ಅರಿನ ಸೇರ್ಪಾಗ ಇಷ್ಟು ನಮ್ಮ ರುಚಿಗೆ ತಕ್ಕ ಉಪ್ಪು ಸೇರ್ಪಾಗ ಇತ್ತ ನಮ್ಮ ಒಂಜಿ ಲೋಟೆಗೆ 2 ಲೋಟದಾತು ನೀರು ಸೇರ್ಪಾವಡು ನಮ್ಮ ಪಲಾವ್ಗು ಒಳ್ಳೆ ತರಕಾರಿ ಸೇರ್ಪಂಡಲ್ಲ ಅದಕ್ಕೆ ಎಷ್ಟು ನೀರು ಸೇರ್ಪಾರೆಜ್ಜಿ ಬೊಕ್ಕ ಬಾಸ್ಮತಿ ಪೂರ ನಮ್ಮ ಅರಿಪಾಡ್ನಂಡ ಅವೇನು ಫಸ್ಟಿಗೆ ನೆನೆತದಿವರಂಡತೆ ಅದಕ್ಕೆ ಒಂಜೆಟ್ಟಾತು 2 ನೀರು ಪಾಡ್ರೆಜ್ಜಿ ಕಾಲು ಕಡಿಮೆ ಪಂಡ ಒಂಜಿ ಲೋಟ ಅರಿಕ್ಕೆ 1.5 ಲೋಟ ನೀರು ಯಾವುದು ಒಂಜಿ ಲೋಟಗೆ 2 ಲೋಟ ನೀರು ಬೋಡು ಹಾಕೊಂಡು ಇತ್ತೆ ಅರ್ಧ ಲಿಂಬೆ ಪುಡಿ ಸೇರ್ಪಾಗ ಇತ್ತೆ ಒಂಚೂರು ಅಡೆಗೆ ಕೊದ್ದಿಯೋಡು ಆಯ್ತು ಬೊಕ್ಕ ಟೇಸ್ಟ್ ತೂದು ಪನ್ನಗ ಉಪ್ಪು ಸರಿ ಉಂಡ ತೂದು ಬೊಕ್ಕ ನಮ್ಮ ಮುಚ್ಚಳದಿಕ್ಕ ಈ ಸಮಯಡು ಉಪ್ಪು ತೊಂಡ ಸರಿ ಹಾಕೊಂಡು ತುಲೆ ಒಂದು ತೊಂತೆ ಕೊದ್ದಿ ಒಂದು ಉಂಡತೆ ಇತ್ತೆ ಉಪ್ಪು ತೊಗೊಂದುಲ್ಲೇರು ಸರಿ ಉಂಡು ಪನೊಂದುಲ್ಲೇರು ಇತ್ತೆ ಮುಚ್ಚಳ ತುಲೆ ಈ ರೀತಿ ಬರ್ತದುಂಡು ಮುಂದಿನ ಇತ್ತೆ ನಮ್ಮ ಮೆಲ್ಲ ಕಡೆಟ್ಟು ಮಗ್ಪೌಡು ನಮ್ಮ ಏಪಲ ಅವೇನು ಮಗಪುನಗ ತುಲೆ ಇಂಚ ಕಡೇಟೆ ಮೋಪೊಡು ದಾಯ ಬನ್ನಾಗ ಅಂಚ ನುಪ್ಪು ತುಂಡ ಹಾಪುಂಡ ದೈಕ್ ತುಲೆ ಎಡ್ಡೆ ಆತಂಡು ಟೇಸ್ಟ್ ಆತನು ಬೊಕ್ಕ ನಿಕ್ಲೆಗ್ ಮಲ್ಪಲೆ ವರ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಎಲ್ಲ ಎಡ್ಡೆ ವಿಡಿಯೋ ತಿಕ್ಕುವೆ ಬಾಯ್.